ಬರ್ಸಬರಿಯರೆಗಾದ ಮುಜರಾಯಿ ಇಲಾಖೆಗೆ ಸೇರಿನ ಮಾತಾ ದೇವಸ್ಥಾನಗಳು ಪರ್ಜನ್ಯ ಜಪ ವಿಶೇಷ ಪ್ರಾರ್ಥನೆ ಮಲ್ಪೊಡುಂದು ರಾಜ್ಯ ಸರ್ಕಾರ ಆದೇಶ ಕುರ್ನಂಚ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಗುರುವಾರ ಪರ್ಜನ್ಯ ಜಪ ವಿಶೇಷ ಪೂಜೆ ನಡಪಾಯರು. ಈ ಸರ್ತಿ ಗಂಗಾವತಾರಣ ಜೂನ್ 14 ಆದುಂಡು ನೀರಾಪುನಂಚಿನ ಬರ್ಸ ಜೂನ್ 10 ಮುಟ್ಟಲ ಸಂಶಯ ಅಂದ ಹವಾಮಾನ ಇಲಾಖೆ ಸುರುಕೆ ತಿರಿಬಾಯಿ ನಿರ್ದಾವ್ರ ಏಪ್ರಿಲ್ ಮೇಟ್ ಒಂದಿರಡ್ಡು ಎಡೇನ ಬರ್ಸ ಬರಂದೆ ಜನಕುಲು ಕಂಗಲಾದಿತ್ತೆರ ವಾವೂರಿಗೆ ಪುಂಡಲ ವಾವೂರ್ದ ಸುದ್ದಿ ಕೇಂಡಲ ಒಂದೇ ಸಮಸ್ಯೆ ಅವನೀರ್ದ ಬಂಗ ಅಂಚಾದ ಬರ್ಸವರಿಯರೆಗಾದ ದೇವಸ್ಥಾನ ಪಳ್ಳಿ ಇಂಗ್ರಜಲೆಡ್ ಸಾಮೂಹಿಕ ಪ್ರಾರ್ಥನೆನ ಈದುಂಬೆ ನಡಪಾದಂಡ ಮುರಣಿ ರಾಜ್ಯ ಸರ್ಕಾರ ಆದೇಶ ಕುರ್ದು ಮುಜರಾಯಿ ಇಲಾಖೆಗೂ ಸೇರಿನ ಮಾತಾ ದೇವಸ್ಥಾನಲೆಡ್ ವರುಣ ದೇವನ ಕೃಪೆಗಾದ ಪರ್ಜನ್ಯ ಜಪ ಮಲ್ಪೊಡು ವಿಶೇಷ ಪೂಜೆ ಪ್ರಾರ್ಥನೆ ಮಲ್ಪೊಡೊಂದು ಪಂತಂಡ ಅಂಚಾದ ಗುರುವಾರ ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಪರ್ಜನ್ಯ ಜಪ ಮಲ್ತದ ವಿಶೇಷ ಪೂಜೆ ನಡಪಾದ ಬರ್ಸ ಬರಡೊಂದು ಗಂಗಾದೇವಿನ ತರಟು ತುಂಬೊನ್ನ ಮೂಜು ಕಣ್ಣದ ಶಿವದೇವರಡ ನಟ್ಟೊಡ್ಡೆ ವರ್ಷ ಇದ್ದಿದ್ದಾಗ ಪರಿಹಾರ ನೀರಿಜ್ಜಿ ಒಯ್ಕಲ ಪ್ರತಿ ಒಂಜೆಕ್ಲ ಜನಕ್ಲೆಗೆ ಬೋಡಾಯಿ ನೀರು ಆ ನೀರ್ದ ಸಮಸ್ಯೆ ಜನಕ್ಲೆಡ್ ಕಾಡೊಂದುಂಡು ಅವೇನು ಪರಿಹಾರ ಮಲ್ಪರೆಗೋಸ್ಕರ ಮಾತ ರೀತಿಯ ಮಾತ ಜಾಗಡ್ಲ ಪೂಜೆ ಪುರಸ್ಕಾರ ಆವೊಂದುಂಡು ಆಂಡ ಸರಕಾರ ಐತ ಇಲಾಖೆ ದತ್ತಿ ಇಲಾಖೆ ನೆಟ್ಟು ಪ್ರತಿ ಒಂಜಿ ದೇವಸ್ಥಾನದ ಇನಿದ ದಿನ ಪೂಜೆ ಮಲ್ಪಡೊಂದು ಆದೇಶನ ಹೊರಡಿಸಿದನು ಅಂಚಿನೇ ಇನಿ ಕದ್ರಿ ಮಂಜುನಾಥ ದೇವರನ ಪವಿತ್ರ ಜಾಗಡ್ ಇನಿ ವಿಠಲ್ ತಂತ್ರಿನ ನೇತೃತ್ವಡು ಎಂಕ್ಲ ಪೂಜೆನ ನೆರವೇರಿಸ್ತಾರೆ ನಿರ್ಧಾರ ಮಾಡ್ತಂದು ಹಂಚಿನ ಪ್ರಾರ್ಥನೆ ಮಾಡ್ತದೆ ಜಪಲ ಪೂಜಲ ಮಲ್ತೊಂದುಲ್ಲೇರು ಅಂಚ ದೇವರು ಒಲಿದು ಜನಕ್ಲೆಗೆ ಬೈದಿನ ಈ ಕಷ್ಟದ್ದು ಪರಿಹಾರ ಮಾಡ್ತದೆ ಪೊರ್ಲುದ ಬರ್ಸ ಕೊರ್ದು ಬೆಳಗಾದ ಕೊರಡು ಜನಕ್ಲ ಕಷ್ಟನ ಈ ನೀರು ಸಮಸ್ಯೆಯನ್ನು ಪರಿಹಾರ ಮಾಡ್ಕೊಡೊಂದು ಎಂಕಲು ಮಂಜುನಾಥ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು